ಅರೆರೆರೆರೆರೆ ಮೋಲ್ ಕೂಡ ದಾಯ ಬೈದಿನಿ ಪನೊಡ್ಚಿ ಯಾನ್ ನಿಕಲ್ನ ಭಾನುಮತಿ ಶೆಟ್ಟಿ, ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಜರ್ಮನಿಡ್ ಅಟಿಲ್ ಮಲ್ಪುಲೆ ತುಳು ಕಲ್ಪುಲೆ ಪಂದ್ ಎನ್ನ ಉದ್ದೇಶಡು ನಿಕಲ್ನಡೆಗು ಕುಡೋರ ಬತ್ತೆ. ಅರೆರೆರೆರೆ ಬತ್ತಲು ನುಂಗೆಲ್ ಮೀನ್ದ ಚಟ್ನಿ ಅಂದ್ ನುಂಗೆಲ್ ಮೀನು ತುಲೆ ಉಂದು ಗೋಲಾಯ್ತರು ಗೋಲಾಯ್ತರು ಅಂದ್ ಆಯ್ತಾ ಚಟ್ನಿ ಮಲ್ತದು ಒಂಚೂರು ನಿಕಲೆಗ್ಲ ತೋಜಾಗ ಪಂದ್ ಎಂಕ್ ಜೋರು ಬಡಾತುಂಡು. ಅಂಚ ಒಂಜಿ ಗದ್ದಾವು ಗೊತ್ತುಂಡು ನಿಕಲೆಗ್ ಗದ್ದಾವುಡು ನಿಕಲೆಗಿನಿ ಗದ್ದಾವು ತೋಜಿಗ ಬಂದೆ ಅಂದ್ ದುಂಬು ಪೂರ ಇತ್ತಿನತ ಗದ್ದಾವುಡು ಒಣಸ್ ಮಲ್ತೊಂದು ಗಂಜಿ ಉಣಸ್ ಮಲ್ತೊಂದು ಇತ್ತೆರ್. ಅಂಚ ಪೂರ ಯಾನ್ ಒಂಜಿ ಪನ್ನಿ ಮುಲ್ಪಲ ಒಂಜಿ ಬೋಗುಣಿದ ಲೆಕ್ಕ ಉಂಡು ಐಟ್ ತುಲೆ ನುಂಗೆಲ್ ಮೀನ್ ಗೆತ್ತೊಂದೆ ಯಾನ್ ಒಂಜಿ 250 ಗ್ರಾಮ್ ಅಂದ್ ಅವೆನ್ ಪೊರ್ಲುಡು ದೆಕ್ಕೆ ಮುಲ್ಪ ನೀರುಡು ದಾಲ ಕಮ್ಮಿ ಇಜ್ಜಿ ಅಂದಂದು ಹಾಂ ಬಾರಿ ಶೋಕುಡು ಅವೆನ್ ಪೊರ್ಲು ಮಲ್ತುದು ನೀರು ಬುಡ್ತೆ ನೀರು ಬುಡ್ದು ಪೊರ್ಲು ಮಲ್ತು ಪುಜೆಂಕ್ ಪುಜೆಂಕ್ದ್ ಅವೆನ್ ದೆಕ್ಕುದು ನಿರ್ಮಲ ಮಲ್ತುದು ಅಂದ್ ನಿರ್ಮ ಐಟ್ ಪೂರ ಉಪ್ಪುದ ಉಂಡುಂಡತ ಅಂಚ ಬೊಕ ಗೊತ್ತಿಜ್ಜಿ ಒಲ್ಪರ್ದ್ ಬೈದುಂಡ ಒಲ್ ಒಲ್ಪ ಪೂರ ಒಂದು ಒಲ್ಪ ನುಂಗಾದೇರ ಅವ್ಲ ಗೊತ್ತಿಜ್ಜಿ ಅತ. ಅಂಚ ಒಂಜಿ ತುಲೆ ಎಲ್ಯ ಬಣಲೆ ಗೆತೊಂಡೆ ಯಾನ್ ಐಟ್ ಒಂಚೂರು ಎಣ್ಣೆ ಒಂಜಿ ಚಮಚದಾತ್ ಎಣ್ಣೆ ಇಯಾವು ಅಂದ್ ಹದ ಉಂದು ತೂ ಮಲ್ತುದು ಅದ ತೂಟು ಬೆಚ್ಚ ಮಲ್ಪುಗ ಬೆಚ್ಚ ಮಲ್ತುದು ಬೆಚ್ಚ ಮಲ್ತುದು ಅವೇನು ಚೂರು ಬೆಚ್ಚ ಆನಗ ಉಂದೆನ್ ಯಾನ್ ಉಂದು ದೆಕ್ಕ್ ದೀತೆತ್ತ ಗೋಲಾಯ್ತಾರು ಅವೇನು ಒಂಜಿ ಉಂದೆಟ್ ಪೇಪರ್ಡ್ ಉಂದು ಪಾಡ್ದ್ ಪಂಡ ಅವು ಐತ ನೀರ್ದ ಪಸೆ ದೆಪ್ಪೊಡು. ಅಂಚ ಅವೇನಿತ್ತೆ ಬಾಣಲೆಗ್ ಪಾಡ್ಯೆ ಬಾಣಲೆ ಪಾಡ್ ಅಂಚಿ ಇಂಚಿ ಮಲ್ತು ಒಂಚೂರು ಅಡೇಗೆ ಎಂಚಿನ ನರ್ಗವನತ್ತು ಪೊದುಪುಗ ಹಾಂ ಪೊದುಪುಗ ಪೊದುಪುನು ಮನ್ಪುನಿ ಅಂದ್ ಹಾಂ ಚೂರು ಎಣ್ಣೆ ಇಡತ್ತಾ ಒಂಚೂರು ಎಣ್ಣೆ ಇಡು ಅವೇನು ಪೊದುಪುಗ ಪಂಡ ನೀರ್ದ ಪಸೆ ಪೂರ ಅವು ಪೋತುಂಡು ಆ ಉಂದೆಟ್ ಪೇಪರ್ಡ್ ಅಂದ್ ಕುಂಟುಡ್ಲ ಕುಂಟುಡ್ಲ ಪಾಡೊಲಿ ಅಂಡ ಬೊಕ್ಕ ಅವೆ ಕುಂಟು ಸಮ ಅರ್ದೊಡು ಮಾತ್ರ ಮೂಲ ಅಂಚೆನೆ ಎಂಕ್ ಮಲ್ಪರೆ ಬುಡ್ಪುಜೆರ್ ಉಂದು ನುಂಗೆಲ್ ಮೀನು ವಾಸನೆ ಬರ್ಪುಂಡು ಅಂಚಿ ಇಂಚಿದಕಲೆಗ್ ಪಂಡುದು ಅಂದ್ ಐಕತ್ರ ಮೇರ್ ಇಜ್ಜೆರ್ ಇತ್ತೆ ಐಕತ್ರ ಮಲ್ತೊಂದುಲ್ಲೆ ಯಾನ್ ಇತ್ತೆ ಒಂದು ಪೊತ್ತು ಉಂದಾಂಡ್. ಕೆಲವರು ಬೇತೆ ಬೇತೆ ನಮೂನೆಡ್ ಮಲ್ಪುವೆರ್ ಉಂದು ಎನ್ನ ನಮೂನೆ ಅಂಚ ತೂತಿನ ಒಂಚೂರು ದುಂಬು ಅಮ್ಮ ಮಲ್ಪುನ ತಾರಾಯಿ ಬೋಡು ತಾರೆದ ಪೂ ಒಂಜಿ 250 ಗ್ರಾಮ್ ಬೊಕ್ಕ ನೀರುಳ್ಳಿ ಕೊಚಿ ದೀತೆ ಬೊಕ್ಕ ಒಂಜಿ ಬೆಳ್ಳುಳ್ಳಿ ಉಂದು ಮೂಜಿ ಕಾಯಿ ಮುಂಚಿ ಪುಳಿ ಉಂದೇನು ಕಲ್ಲು ಪಾಡಿ ಎನ್ನ ಎಲ್ಯ ಕಲ್ಲು ಉಂಡತ ಸುಮಾರು ದಿನ ನಿಕಲೆಗ್ ತೋಜ ಎನ್ನ ಕಲ್ಲುನು ಒಂಜಿ ಬೊಕ್ಕ ಒಂಜಿ ಕಾಲು ಚಮಚ ಯಾನ್ ಒಂದು ಮುಂಚಿದ ಪೊಡಿ ಪಾಡಿಯೆ ಅಂದ್ ಇತ್ತೆ ಒಂಚೂರು ಯಾನ್ ಓಮ ಗೆತ್ತೊಂಡೆ ಹಾಂ ಈ ಉಂದೆಕ್ ಓಮ ಉಂಡತ ಎಡ್ಡೆತ ಮೀನುಗ್ ಅವೇನಿತ್ತೆ ಗುದ್ದುಗ ಅಂದ್ ಎಲ್ಯ ಕಲ್ಲು ಎಂಕ್ ಎನ್ನ ಎಂಕ್ ಇಲ್ಲಡ್ ಅಮ್ಮಡ ಒಂಜಿ ಎಲ್ಯ ಕಲ್ಲು ಇತ್ತುಂಡು ಅವು ಎಂಕ್ ಎಂಕ್ ಪಂಡುದು ಪಂಡ ಅಂಚತ್ ಕಲ್ಪರೆ ಕಡೆರೆ ಕಲ್ಪರೆ ಪಂದ್ ಅವು ಎಲ್ಯ ಕಲ್ಲು ಬಾರಿ ಶೋಕುದ ಕಲ್ಲು ಅವು ಬೊಕ್ಕ ಒಂಜಿ ಮಲ್ಲ ಕಲ್ಲು ಅವು ಐಕ್ ಗುಂಟ ಪಾಡ್ದಿನಿ ಮಧ್ಯಗ್ ಕಲ್ಲುಗ್ ದೊಡ್ಡ ಸಮ ಅವು ಉಂದು ಮಲ್ತುದು ಕಡೆಲ ಪನ್ಪುನಿ ದೊಡ್ಡ ಅವೇನು ಪೂಜಿದ್ ಪೂಜಿದ್ ಕಡೆನ್ನಗ ದೇವರೇ ಜೋಪುಂಡು ಅಂದಂದು ಅಂಚ ಊರ್ದ ಅವು ಕಲ್ಲ ರುಚಿಯೇ ಬೇತೆ ಉಂದು ತುಲೆ ಒಂದೇನಿತ್ತೆ ಗುದ್ದೋಡು ಒಂಚೂರು ಪುಳಿಲ ಪಾಡುವೆ ಯಾನ್ ಅವೇನು ಪುಳಿಲ ಗುದ್ದುವೆ ಒಂದಿನ ಸರಿ ಗುದ್ದೋಡು ಅಂದ್ ಪೂರ ಒಟ್ಟುಗು ಪಾಡ್ದು ಉಂದು ಪೂರ ಚಟ್ನಿ ಇಂಚಿನ ಮಾತ ಉಂಡತ ಇಂಚಿನ ಕಲ್ಲುಲೆಡ್ ಲಾಯ್ಕ್ ಇತ್ತೆ ತೂಲೆ ಯಾನ್ ಅವು ಮೂಜಿ ಕಾಯಿ ಮುಂಚಿ ಅಡೆ ಅವೇನು ತುಂಡು ಮಲ್ಪೊಡು ಪಂದಿಜ್ಜಿ ಐಟೆ ಪಾಡೆ ಬೆಳ್ಳುಳ್ಳಿ ಒಂಜಿ ಎಸಳು ಬೆಳ್ಳುಳ್ಳಿ ಪಾಡ್ದಿನಿ ಯಾನ್ ಬೊಕ ಒಂಜಿ ನೀರುಳ್ಳಿ ಅವೆ ಹೆಚ್ಚ ದಾಲ ಇಜ್ಜಿ ನೆಕ್ ಜೋಕುಲೆಗ್ಲ ಕಲ್ಪೊಲಿ ಉಂದು ಮಲ್ಪರೆ ಮೀನ್ದ ಬಜ್ಜಿ ಉಂದೆತ ಎಟ್ಟಿ ಎಟ್ಟಿದ ಪುಡಿತ ಬಜ್ಜಿ ಗೋಲಾಥಾರದ ಬಜ್ಜಿ ಬಂಗುಡೆ ಪೂರ ಎಲ್ಯ ನುಂಗೆಲ್ ಮೀನು ಪೂರ ಕೈಪುವೆರ್ ಅಂದಂದ್ ಹಾಂ ನಂಗ್ ಹಾಂ, ಅವು ಪೂರ ಕೈಪುನು. ಅವು ಅಂಚ ಅಂಚ ಲಾಯ್ಕ್ ಉಂದು ಚಟ್ನಿ ಲಾಯ್ಕ್. ಗೋಲತಾರು ಏಪಲ ಚಟ್ನಿ ಹೆಚ್ಚಾದ್ ಮಲ್ಪುನು ಅಂದ್. ನುಂಗೆಲ್ ಮೀನ್ ಮಸ್ತ್ ಬಗೆ ಉಂಡತ, ಬಂಗುಡೆ ಉಂಡು, ಬೂತಾಯಿ, ಉಂದು ಥಾಟೆ ಥಾಟೆ ತುಲೆತ ಉಂದು ಚಟ್ನಿ ಆಂಡ್ ಅಂದ್ ಪಂಡ ಚಟ್ನಿ ಗುದ್ದುದ ಆಂಡ್ ಪಂಡದು. ಎನ್ನ ಎಲ್ಯ ಕಲ್ಲು ನನ ಇತ್ತೆ ಯಾನ್ ಊರು ಮಿನಿ ಬನ್ನಾಗ ಉಂಡತ ರಿಟೈರ್ ಆದ್ ಪಂಡ ಅದಾಗ ಬುಡ್ದು ಬರೋಡಾಪುಂಡು. ಎನ್ನ ಮಗಲೆಗ್ ಇಜ್ಜಿಡ ಮಗ ಕೊರ್ಪೆ ಯಾನವೆ. ಇತ್ತೆ ಉಂದೆನ್ ಕಲ್ಲು ಗೆತ್ತುದು ಒಂಜಿ ಬೋಗುಣಿಗೆ ಪಾಡಿಯೆ ಯಾನ್. ಪಂಡ ಎಂಕ ಕಲ್ಲು ಅವು ಬೋಡಿತ್ತೆ ಅಂದ್. ಸದ್ಯಗ್ ಎಂಕ ಆ ಕಲ್ಲುನು ಬುಡ್ರೆ ಇಜ್ಜಿ, ಎಂಕ ಅವು ಕಲ್ಲು ಬೋಡು. ತುಲೆ ಇತ್ತೆ ದಾನೆ ಪೊತ್ತು ದಿನ ಮೀನುನು ಯಾನ್ ಆ ಕಲ್ಲುಗು ಪಾಡುವೆ. ದೇ ಐತ ಉಂದೆಟ್ ಹೆಚ್ಚ ದಾಲ ಇಜ್ಜಿ, ಮಂಡೆ ಮಾತ ದಾಲ ಇಜ್ಜಿ, ಒಂಚೂರು ಮಲ್ಲ ಆಂಡ ಮಂಡೆ ಉಪ್ಪುಂಡು ಅಂದ್. ಉಂದು ಚೈನೀಸ್ ಅಂಗಡಿಡ್ ಕಂದಿನಿ ಯಾನ್ ಅಂದ್. ಅಕಲ್ಡ ಹೆಚ್ಚ ಅಕುಲು ಪೂರ ಮೀನು ಮಾತ ತಿನ್ಪೆರತ್ತ, ಮಂಡೆನ್ ಅವನ್ ಗೆ ಗೆ ಗೆತ್ತದು ಒಂದು ಇಜಿಡ ಅವು ಕೈಪೆ ಕೈಪೆ ಉಪ್ಪುಂಡು. ಹಾಂ ಅಂದ್, ಆ ಮಂಡೆ ಉಂಡತ ಗೊಲತರದ ಕೈಪೆ ಕೈಪೆ ಉಪ್ಪು ಅವೆನ್ ಗುದ್ದು ಅಂತೆ ಅದು ಅಂದ್. ಅವೆನ್ ತೂಲ ಉಂದು ದಾಲ ಇಜ್ಜಿ ಐಟ್, ಮಂಡೆ ಪೂರ ಇಜ್ಜಿ, ಮಂಡೆ ಪೂರ ಇತ್ತನೆ ಯಾನ್ ಗೆತ್ತುದು ಅಂಚಿ ಪಾಡುವೆ ಅಂದ್. ತೂಲೆ ಎಲ್ಯ ಮೀನು ಉಂದು, ಉಂದೆಡ್ದ್ ಮಲ್ಲ ತಿಕ್ಕುಂಡು ಆನ್. ಮೂಲು ಉಂದೆಡ್ದ್ ಮಲ್ಲ ಒಂತೆ ತಿಕ್ಕುಂಡು, ಅವುಲ ರುಚಿ ಆಪುಂಡು. ಐತ ಉಂದು ಕಜಿಪುಲ ಮಲ್ಪೊಲಿ, ಮೀನ್ದ ಕಜಿಪು ಅಂದ್. ನುಂಗೆಲ್ ಮೀನ್ದ ಸಾರು ಮಲ್ತುಂಡ ಉಂದು ಜಾರಿಗೆ ದೊಟ್ಟೆದ ನೀ ಪಾಡ್ದು ಪಾಡೊಡು. ಹಾಂ, ಬಾರಿ ಲಾಯ್ಕ್ ಆಪುಂಡು ಉಂದು. ತುಲೆ ಪೊಡಿ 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 ಆದ್ ಬಾರಿ ಶೋಕಾಂಡ್. ಇತ್ತೆ ಯಾನ್ ಗುದ್ದುದಿನ ಆ ಮೀನುನು ಗೋಲಾಯ್ತರುನು ಇತ್ತೆ ಆ ತಾರೆದ ಪೂ ಚ ಉಂದು ನೀರುಳ್ಳಿ, ಕಾಯಿ ಮುಂಚಿ, ಬೊಕ್ಕ ಉಂದು ಮುಂಚಿದ ಪೊಡಿ, ಬೊಕ ಒಂಚೂರು ಓಮ ಪೂರ ಪಾಡ್ದು, ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ ರಡ್ಡ್ ಎಸಳು ಅಂದ್ ಗುದ್ದುದೆತ ಅವೆನ್ ಪೂರ ಇತ್ತೆ ಪೊರ್ಲು ಮಲ್ತ್ ಪುಜಿಂಕ್ ಪುಜಿಂಕ್ದ್ ಉಂದು ಮಲ್ಪೊಡು ಅಂದ್. ಹಾಂ, ಅವೆನ್ ಒಟ್ಟುಗು ತುಲೆ ತೂಲೆ ಯಾನ್ ಇಂಚ ಮಲ್ಪಂದು ಅಂಚನೆ ಮಲ್ಪುಲೆ. ಗೊತ್ತುಜ್ಜಿ ಇತ್ತೆ ಏರ್ ಮಾತ ಮೀನು ತಿನ್ಪೆರ್ ಪಂದ್ ನುಂಗೆಲ್ ಮೀನು. ಆಂಡ ಕೆಲವರಿಗೆ ಇಷ್ಟ ಉಪ್ಪುಂಡು ಉಂದು ಇಂಚಿನ ಪೂರ ಉಂಡತ. ಈ ಹಳ್ಳಿಡ್ ಇತ್ತಿನಕಲೆಗ್, ಆನ್ ಹಳ್ಳಿಡ್ ಇತ್ತಿನ ಹೆಚ್ಚಾದ್, ಅಂಚಾದ್ ಎಂಕಲೆಗ್ ಪೂರ ಐತ ರುಚಿ ಬೇತೆ. ಹಾಂ, ಪೇಂಟೆಡ್ ಪೂರ ಇತ್ತಿನಕಲೆಗ್ ಒಲ್ತು ರುಚಿ ಉಂದು ಪೂರ, ಎಂಕಲ್ನ ರುಚಿಯೇ ಬೇತೆ. ಹತ್ತು ಎಂಕುಲು ದೊಡ್ಡನ ಕಲ್ಡಪ್ಪ, ಅಮ್ಮನ ಕಲ್ಡಪ್ಪ, ಮಲ್ಲಮ್ಮನ ಕಲ್ಡಪ್ಪ, ಮಾಮಿನ ಕಲ್ಡಪ್ಪ ಪೂರ ಇತ್ತಿನಕುಲತ ಅಂದ್. ಒರಿ ಒರಿಯನ ಒಂಜೊಂಜಿ ನಮ್ಮದ ಕಜಿಪುದ ರುಚಿ. ಹಾಂ, ಒರಿ ಮಾತೆರ್ನಲ ಒಂಜೇ ಲೆಕ್ಕ ಉಪ್ಪುಜಿ. ಕೆಲವೆರ್ ಪನ್ಪೆರತ್ತ ಯಾನ್ ಅವು ಪಾಡ್ದೆ ಮರಣೆ ಒಂಜಿ ಏರ ಯಾನ್ ತೂಯಿನಿ ಸತ್ಯ ಪಂದು. ಅವು ಈ ಮುನಿ ಮೀ ಪಂಡ ಕೋರಿದ ಕಜಿಪು ಇಂಚಿನ ಮಲ್ದಿನಿ, ಐಕ್ ಸಾಸೆಮಿ ಓಮ ಪೂರ ಪಾಡ್ದಿನಿ. ಎಂಕ್ ದಾದ ಅರ್ಥ ಆಪುಜಪ್ಪ. ಜನಕುಲು ಎಂಕ್ ಬರ್ಪುಂಡು ಕೆಲವು ಸರ್ತಿ ಇಂಚೆನೆ ಒಂದು ಯೂಟ್ಯೂಬ್ ಪೂರ ಪೂರ ಜನಲ ಇತ್ತೆ ಅಟಿಲ್ ಮಲ್ಪುಂಡು. ಯಾನ್ ಎನ್ನುದೆ ದಾದ ಮಲ್ಪುನು ಪಂದ್. ಒಂಚೂರು ಉಪ್ಪು ಪಾಡಿಯೆ ಪಂಡ ಯಾನ್ ಉಪ್ಪು ತೂಯೆತ ಐಟ್ ಉಪ್ಪು ಹೆಚ್ಚ ಇತ್ತಿಜ್ಜಿ ಅಂಚಾದ್. ಹೆಚ್ಚಾದ್ ಈ ಮೀನು ನುಂಗೆಲ್ ಮೀನುಡು ಉಪ್ಪು ಪಾಡ್ದೆತ ಅವು ನುಂಗಾವುನು ಅಂದ್. ಸಮುದ್ರದ ಒಂದು ಒಂಚೂರು ಉಪ್ಪು ಉಪ್ಪುಂಡತ ಅವೆನ್ ನುಂಗಾವುನಕುಲು, ಅಂಚಾದ್ ಉಪ್ಪು ಉಪ್ಪುಂಡು ಐಟ್. ಅವು ಜಾಗ್ರತೆ ಮಲ್ಪೊಡು ಮಾತ್ರ ಉಪ್ಪು ಪಾಡ್ನಗ, ಸುರುಟೆ ಉಪ್ಪು ಪಾಡೊಡ್ಚಿ, ಬೊಕ್ಕ ಉಪ್ಪು ಪಾಡ್ಲೆ. ಹಾಂ, ಯಾನ್ ತೂಯಿನಿ ರುಚಿ. ಇನಿತ ಬೊಕ್ಕ ಎಂಕ್ ಒಣಸ್ ತಿನ್ರೆ ಉಂಡು ಅಂದ್. ಯಾನ್ ದಾದ ಗೊತ್ತುಂಡ ಮೇರ್ ಇಜ್ಜಂದಿನಗ ಅಂಚಿನ ಪೂರ ಮಲ್ಪುನು ಅಂದ್. ಸಮ ಪೊರ್ಲು ಮಲ್ತುದು ಒಣಸ್ ಮಲ್ಪುನು. ತುಲೆ ಆಂಡ್ ತುಲೆ ಏತೇನ ತಟ್ಟಿ ಕುಡ್ಪುಲ ತೋಜಾವೆ ನಿಕಲೆಗ್ ಅವು ತೋಜಾವೊಡ್ಚ. ಕೆಲವರಿಗೆ ಉಪ್ಪುಂಡತ, ಕೆಲವರು ಎಂಚಿನ ಕಂತುಂಡ ಪೊಸತ್ ಅವು ಮಾತ ತೋಜಾವುನತ ಏರ್ಲ ಬತ್ತುಂಡ. ಕೆಲವರು ಉಂಗಿಲ ಪಾಡುಂಡ ಬಿರೆಲಿಡ್ ಬಿರೆಲ್ ಇಂಚ ಇಂಚ ತೋಜಾವುನು ಪಂಡ ಉಂಗಿಲ ಉಂಡು ಪಂಡುದು ಅಂಚ. ಇತ್ತೆ ಯಾನ್ ಮೀನ್ದ ಚಟ್ನಿ ಮಲ್ತೆ, ಗೋಲಾಯ್ತಾರದ ಚಟ್ನಿ ತಟ್ಟಿ ಕುಡ್ಪುದ ಮಿತ್ತ್ ದೀತೆ ಅವೇನು ಬಾಣಲೆನು. ಆಯ್ತು. ತೂಲೆ ಉಂದು ಗದ್ದಾವು ಪಂಡ ಮುಲ್ಪ ಪೂರ ಈ ಸೂಪ್ ಪೂರ ಪರ್ರೆ ಉಂದು ಪೂರ ಉಪ್ಪುಂಡು. ಅಂಚ ಯಾನ್ ಗದ್ದಾವುಂದೆ ಪಂದ್ ಒಂಚೂರು ನುಪ್ಪು ಪಾಡೊಂಡೆ. ಮಧ್ಯಾಹ್ನ ಯಾನ್ ಹೆಚ್ಚೆ ಉನ್ಪುಜಿ, ಒಣಸ್ ಮಲ್ಪುಜಿ. ಅಂಚ ಒಂಚೂರು ಎಂಕ್ ನುಪ್ಪುಡ್ದು ಹೆಚ್ಚ ಕಜಿಪು ಏಪಲ. ಒಂಚೂರು ಚಟ್ನಿ ಹೆಚ್ಚನೆ ಪಾಡೊನುವೆ ಯಾನ್. ಉಪ್ಪು ಉರ್ಪೆಲ ಅರ್ಥ ನುಪ್ಪು ಲಾಯ್ಕ್ ಆಪುಂಡು. ಎನ್ನಡ ಇಜ್ಜಿ ಇನಿ ಉರ್ಪೆಲದ ಅರ್ಥ. ಕೋಡೆದ ಒಂದು ಉಂಡು ಒಂತೆ ನುಪ್ಪು ಬೊಲ್ ಬೊಳಂತರ್ಥ ನುಪ್ಪು ಅಂದ್ ತೂಲೆ ಉಂದು ಲಾಯ್ಕ್ ಆಪುಂಡು. ಎಂಕ್ ಕೆಲವು ಸರ್ತಿ ಅಂಚತ್ತ್ ಎಂಕ್ ಒಂಜಿ ಹಳ್ಳಿದ ಉಂದು ಅಂಚಿನ ಪೂರ ಖುಷಿ ಆಪುಂಡು. ಅಂಚೆನೆ ನಿಕುಲ್ಲ ಉಂದೆನ್ ತೂದು ಮಲ್ಪುನಕುಲು ಮಲ್ಪುಲೆ. ಆಂಡ ತುಳು ಒಂತೆ ಕಲ್ತರತ್ತ ಎನ್ನಡಪ್ಪ ಪಾತೆರ್ಲೆ, ನಿಕುಲು ತುಳು ಪಾತೆರ್ಲೆ. ಗೋಲಾಯ್ತದ ಚಟ್ನಿ ಲಾಯ್ಕ್ ಆತುಂಡು, ನಿಕುಲ್ಲ ಮಲ್ಪುಲೆ. ಎನ್ನ ಒಂಜಿ ಉದ್ದೇಶ ನಾನೊರ ಪನ್ಪೆ, ತುಳು ಕಲ್ಪುಲೆ, ತುಳು ಭಾಷೆನು ಒರಿಪಾಲೆ, ತುಳು ಸಂಸ್ಕೃತಿನ ಒರಿಪಾಲೆ. ತೂಲೆ ನಮ್ಮ ಪಿರಾಕ್ದ ದುಂಬುದ ಕಟ್ಟು ಕಟ್ಟಲೇನು. ಅಂಚೆನೆ ಎನ್ನ ವಿಡಿಯೋ ತೂಲೆ, ಮಾತೆರೆಗ್ಲ ಪಟ್ಟುಲೆ. ನನೊರತಿಕಗ ನನೊಂಜಿ ವಿಡಿಯೋಡು ಸೊಲ್ಮೆಲು.